ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತಿರಲ್ಲ ಇನಿ ಸೋಮವಾರ ಮಸ್ತ್ ದಿನ ಅದಕ್ಕೆ ಲಾಗ್ ಮಲ್ತೊಂದಿಲ್ಲ ಐತೆ ಬೊಲ್ಪು ಒಂಜಿ ಎನ್ಮ ಕಾಲಾಂಡ್ ಮಗನ ಸ್ಕೂಲ್ಗೆ ಪುರ ಬುಡ್ದು ಬತ್ತನಿ ಇತ್ತೆ ಇಲ್ಲದ ಬೇಲೆ ಪುರ ಅವಡು ಒಂದು ಅಡಿಪುಣಿ ಗಡಿಪುಣಿ ಅವು ಪುರ ಕ್ಲೀನಿಂಗ್ ಇತ್ತೆಂತ ದೊಂಬಿಜ್ಜಿ ದಲ್ಕನುಂಟು ದೊಂಬು ಉಂಡು ಮುರಣೊಂಜಿ ರಡ್ಡು ವಾರ ಫುಲ್ ಬಡ್ಸ ಇನೀಪುರ ದೊಂಬುಂಡು ಕೋಡೆಲ ಅಂತ ದೊಂಬಿತ್ತಂಡು ಐತೆ ಪುರ ಬೇಲೆ ಮಲ್ಪುಗ ತಿಂಡಿ ಪುರ ಉಂಡು ಅಡಿಗೆ ದಾಲ ಇಜ್ಜಿ ಮಲ್ಪೆರ ಬೊಲ್ಪಗು ಬ್ರೇಕ್ಫಾಸ್ಟ್ಗೆ ಇಜ್ಜಿ ಮಧ್ಯಾಹ್ನಗ ವನಸ್ಗೆ ಕೊಡ್ತೆ ಒಂದು ಪಲಾವು ಅವು ಎಂಕ್ಲ ಉಂಡು ದಂಡೆಲ್ಲ ಕಜಿಪ್ ಮನ್ಪೊನೋಡು ಇದು ತುಲೆಂಕ್ಲಿನ ಬಾತ್ರೂಮ್ ಎಂಚೊಂಡು ತೋಜಿಪಾವೆ ಒಂದು ವಾಷಿಂಗ್ ಮೆಷಿನ್ ಒಂದು ಇಂಚ ಬಾತ್ ಟಬ್ ಒಂದು ಇಪ್ಪುನಿ ಮುಲ್ಪ ನೆಲಟ್ಟೆ ಮೀಪಿನ ಆಪ್ಷನ್ ಇಪ್ಪುಜಿ ಇಂಚ ಬಾತ್ ಟಬ್ ಇಪ್ಪುನಿ ಪಂಡ ನೆಕ್ ನೀರು ಫುಲ್ ಮಲ್ತದ ನಮ್ಮ ಜೆತ್ತ ಒಂದು ಪುರ ಇಪ್ಪಿರವೆ ಈ ಟೀಯುಡು ಪುರ ತೂದಿಪ್ಪರ ಅಂಚ ಈ ಜಂಡ ಉಂತುದ್ಲ ಮೀಯೊಲಿ ಇಂದು ಶವರ್ ಇಂಚ ಇಪ್ಪುಂಡು ಬೊಕೊಂಜಿ ಟ್ಯಾಪ್ಲ ಇಪ್ಪುಂಡು ಬಟ್ ಎಂಕ್ಲು ಪುರ ಬಕೆಟ್ ಪುರ ಕೊನತ್ತದ ಅದೇಗಂಡ ಯೂಸ್ ಆಪುನೊಂದು ನೆಟ್ ಉಂತದ ಮೀಯರ ಮೂಲೊಂಜಿ ಮ್ಯಾಟ್ ಪಾಡ್ತದ ಆ್ಯಂಡ್ ಅವು ಜಾರುಂಡು ಮುಲ್ಪ ಇಂಚನೆ ಆಪ್ಷನ್ ಮುಂಚೆ ನೆಲಟ್ಟು ಪುರ ನಮಾಂಡ ಇಂಚ ಫ್ಲೋರ್ಡು ಮೀಪುನಿತುಲಿ ಇಂಚ ಇಜ್ಜಿ ಮೂಲೆ ಮುಯ್ಯೋಡು ಮುಲ್ಪ ನೀರು ಪುರ ತಿರ್ತು ಪೂರ್ಯರಿಜ್ಜಿ ಅದೇ ಪಂಡ ಮಸ್ತ್ ನೀರು ಬೂರುಂಡಲ್ಲ ಮುಲ್ಪ ಪೋಯರ ಆಪ್ಷನ್ ಇಜ್ಜೋಲ್ಲ ಮುಲ್ಪ ಇಂಚ ಕ್ಲೀನ್ ಮನ್ಪುನಲ್ಲ ಕೇರ್ಫುಲ್ ಅದು ಕ್ಲೀನ್ ಅನ್ಪೋಡು ಬಟ್ ಉಲೈ ಸೋಕಾಪುಂಡು ಕ್ಲೀನ್ ಮನ್ಪೆರ ಪುರ ಬೇಗ ಅಂದು ಆಪುಂಡು ಕ್ಲೀನ್ ಆಪುಂಡು ಬಟ್ ನೀರು ಪಿದೈ ಬೋರ್ನ ಕ್ಲೀನ್ ಮನ್ಪೆರಂತೆ ಕಷ್ಟ ಅಂಚ ಮುಲ್ಪ ಇಂಚನೆ ಸಿಸ್ಟಮ್ ಇಪ್ಪುನೆ ಬಟ್ ಒಂಜೊಂಜಿ ಮಲ್ಲ ಹೋಟೆಲ್ಡ್ ಪುರ ರೆಡ್ ಆಪ್ಷನ್ ಇಪ್ಪುಂಡು ಪಂಡ ಈ ಸರ್ವಿಸ್ ಅಪಾರ್ಟ್ಮೆಂಟ್ ಅಂಚ ಪುರ ಇಪ್ಪುಂಡು ಐಟ್ ಪುರ ರೆಡ್ ಆಪ್ಷನ್ ಇಪ್ಪುಂಡು ಎಂಜಾಂಡ ಬಾತ್ ಟಬ್ ಇಪ್ಪುಂಡು ಬೇತನೆ ಬಾತ್ ಮೀಯರ ಸಪ್ರೇಟ್ ಇಪ್ಪುಂಡು ಬಟ್ ಸಿಂಗಲ್ ಇಂಚ ಒಡ್ಡಂಡು ತಿರ್ಕೆರ ಪುರ ಪಂಡ ಇಪ್ಪುಜಿ ಮುಂದತಲ್ಲ ಒಂಜಿ ಕಜಾವು ಪಾಡ್ ನಾವು ಇಂದು ಈ ಕವರ್ ನಾಲ್ಕು ಫ್ರೀ ಅದೇ ತಿಕ್ಕುನಿ ನೆಟ್ ದಾದ ಪಾಡ್ದೆ ಪಂಡ ಇಂಚಂದೆ ಪ್ಲಾಸ್ಟಿಕ್ ಡಬ್ಬ ಅಂಚ ಪುರ ಇಪ್ಪುಂಡು ಇಂದು ಪುರ ರಿಯೂಸ್ ಆಪುಂಡು ಪಂಡ ನಾನೂರ ಇನ್ನೆ ಯೂಸ್ ಮನ್ಪೆರ ಆಪುಂಡು ಅಂಚಿನ ಪ್ಲಾಸ್ಟಿಕ್ ಐಕೆ ನಮ್ಮ ಇಂಚಿನ ಈ ಡಬ್ಬಿಲೇನು ಪುರ ನೆಟ್ಟೆ ಪಾಡೋಡು ನೆನ್ನೆ ಕೊನೆಯರ ಒಂಜಿ ದಿನ ಬರ್ಪೇರು 15 ದಿನಕ್ಕೊರ ಅಲ್ಪ ಓದ್ಪಿದೈ ದೀದ್ಬಿಡು ರೋಡ್ ಸೈಡ್ ಇಂಕೊನೊಪ್ಪೇರು ಪಂಡ ರಿಯೂಸ್ ಮನ್ಪೆರ ಆಪುಂಡು ಪೂರ ಬಾಟಲ್ಸ್ ಪೂರ ಆಲ್ಮೋಸ್ಟ್ ರಿಯೂಸ್ ಓಲಾತೆ ಈ ಶ್ಯಾಂಪು ಬಾಟಲ್ ಅವು ಪೂರ ರಿಯೂಸ್ ಆಪುಂಡು ಆ್ಯಕ್ಚುಲಿ ಇಂಡಿಯಾಡ್ಲ ಇತ್ತಂಡ ಮಸ್ತ್ ಪ್ಲಾಸ್ಟಿಕ್ ಒಳ ದಕ್ಕನ ಬದಲು ಯೂಸ್ ಆಪುಂಡು ಒಂದು ಅಡಿಗೆ ರೂಮ್ ಫುಲ್ ಗಲೀಜ್ ಆತಂಡು ಫುಲ್ ಕ್ಲೀನ್ ಅನ್ಪೋಡು ಅಂದೆ ತುಲೆಯನ ಪಲಾವ್ ಮಲ್ತದಿನಿ ಇಂಚ ಪಂಡ ಒಟ್ಟಿಗೆ ಅರಿಲ್ನ ನಿನ್ನ ಮಸಾಲೆ ಒಟ್ಟಿಗೆ ಬೇಯ್ಪದನತ್ತೆ ಗಂಜಿ ಬೇಯ್ತೆ ಬೊಕ ಮಸಾಲೆ ರೆಡಿ ತರಕಾರಿ ಪ್ರಪಾರ್ದು ಮಸಾಲೆ ರೆಡಿ ಮಲ್ತೆ ಒಂಚ ಇತ್ತೆ ಬುಕ್ಕೆಯನ್ನು ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇತ್ತೆ ಮಧ್ಯಾಹ್ನ 2 ಗಂಟೆ ಎನ್ನ ಬನಸಾಂಡ್ ವನಸ್ಗ್ ಏನು ಬೊಲ್ಪುಗೆ ಅಂತ ತೋಜಿಪದಿತ್ತೆ ಪಲಾವ್ ಇತ್ತಂಡು ಅವು ಬೊಕ ಒಂದು ಸೋಯಾದ ಪನ್ನೀರ್ ಮೂಲು ಪೇರ್ಡ್ ಮಲ್ತನ ಪನ್ನೀರ್ ತಿಕ್ಕುಜಿ ಸೋಯಾದ ಪನ್ನೀರನ್ನು ತಿಕ್ಕೊಂಡು
ಅವು ಇಂಚೂರು ಮಸಾಲೆ ಪ್ರಪಾರ್ದು ಐನೊಂಜಿ ಪಲ್ಯದಲ್ಲಿ ಕಡೆ ಮಲ್ತೆ ಅವೇ ಇತ್ತೆ ಮೀದು ಬ್ರಾಂಡ್ ಇತ್ತೆ 2 ಗಂಟೆ ಅಂಡ್ ನನ್ನ 3 ಗಂಟೆ ಅನಗ ಮಗನೆಲ್ಲ ತೊಂದರೆ ಪೋಡು ಅಪ್ಪಗ ಬೀಡಿ ಮನ್ಪೆ ಇನಿ ದೊಂಬುಂಡು ಸೋಕು ದೊಂಬು ಅಂಡ ಚಳಿ ಇಪ್ಪುಂಡು ಪಿದೈ ಏತ್ ದೊಂಬಿತ್ತನಂತರ ಚಳಿ ಪಿದೈ ಸೋಕು ದೊಂಬುಂಡು ಪೋಪುಂಡ ಪೋಪುಂಡು ಪೂರ ತೂದು ತಲಿಪ್ಪೇರು ನೀನು ನಂಗೆ ಇಜ್ಜಂದಿತ್ತಂಡ ಅಲ್ಲಿ ದೊಂಬು ಕುಂತು ದೊಂಬು ಬೋರೋಡು ರಟ್ಟ ಹೊಡ್ಚಿ ಹಾಯ್ ಫ್ರೆಂಡ್ಸ್ ಇತ್ತೆ ಬಯ್ಯ ಮುಲ್ಪ 7 ಗಂಟೆ ಆತಂಡು ಆಂಡ ಪಿದೈ ತುಲೆ ಪಿದೈ 4 ಗಂಟೆ ಅಂಚ ಮಸ್ತ್ ದೊಂಬುಂಡು ಮುಲ್ಪ ಅರೆಗಲಡ್ ಪಗೆಲ್ ಜಾಸ್ತಿ ಇಪ್ಪುಂಡು ಪಗೆಲ್ ಜಾಸ್ತಿ ಪಂಡ ಇತ್ತೆ ಇಂಡಿಯಡ್ಲ ಇಪ್ಪುಂಡು ಪಗೆಲ್ ಜಾಸ್ತಿ ಅರೆಗಲಡ್ ಅಂಡ ಮುಲ್ಪ ಪಗೆಲ್ ಜಾಸ್ತಿ ಪಂಡ ರಾತ್ರಿ ಎನ್ಮರೆಕ್ ಇತ್ತೆ ಪುರ ರಾತ್ರಿ ಎನ್ಮರೆಕ್ ಕತ್ತಲೆ ಆಪುನೆ ಅತ್ತಂಡ ಇಂಚ 4 ಗಂಟೆದಲ್ಲಿ ಕನೆ ಬೊಲ್ಟ್ ಇಪ್ಪುಂಡು ಇತ್ತೆ ಇಂಕ್ಲು ವಾಕಿಂಗ್ ಪೋಪುನಗ್ಲು 7 ಗಂಟೆ ಆತಂಡ ಇತ್ತೆ ವಾಕಿಂಗ್ ದಯಪಂಡ ನಿರ್ತು ದೊಂಬು ವಾಕಿಂಗ್ ಪಯರ ಆಪುಜಿ ದಯಪಂಡ ಮಸ್ತ್ ದೊಂಬು ಎಂಚ ಪಂಡ ಅವು ಖಾರ ಇಪ್ಪುಜಿ ಅಂಡ ಕಣ್ಣಿಗೆ ಹಾಕೊಂಡು ಎಂಕಂತವು ಮೈಗ್ರೇನ್ ಪ್ರಾಬ್ಲಮ್ ಪೂರ ಇಪ್ಪುನಿರ್ತದೆ ಬೇಗ ತರೆಬೇನೆಲ್ಲ ಹಾಕ್ಕೊಂಡು ಪಯರ ಆಪುಜಿ ಕನ್ನಡಕ ಸನ್ಗ್ಲಾಸ್ ಪಡೋದು ಪೋಡು ಇತ್ತೆ ಎಂಕ್ಲು ವಾಕಿಂಗ್ ಪೋಂದುಲ್ಲ ಬನ್ನಿ ಎಂಕ್ಲು ಇತ್ತೆ ವಾಕಿಂಗ್ ಪೋಂದಿಲ್ಲ ಇತ್ತೆ ಟೈಮ್ ತೋಜುಂಡು 7:18 ಮಾತಂಡೆ ಬಟ್ ತೂಲೆ ಫುಲ್ ದೊಂಬುಂಡು ಬೊಲ್ಪತ್ತು ಬಯ್ಯದ ಮುಲ್ಪ ಕತ್ತಲೆ ಇತ್ತೆ ಏನು ಮರೆಕ್ ಆಪುನಿ ನಾನು ಏಪ ಆಪುನಿ ಒರ್ಂಬರೆ ಜುಲೈಡ ಜೂನ್ಡದೆ ಜೂನ್ 20 ಗನಗ ಒರ್ಂಬರೆಕ್ ರಾತ್ರಿ ಬೊಕ್ಕ ಒರ್ಂಬರೆಂಟ ಪಗೆಯಲೆಪ್ಪುಂಡು ನೀತದ ಲೇತು ದೊಂಬುಂಡು 4 ತಲೆಕನುಂಡು ಮುಲ್ಪ 4 ಪೂರ ತುಯ್ಯರಾಪುಜಿ ಕಣ್ಣೆ ಕಣ್ಣು ಬ್ಯೂಡಿ ಪೋಯಿ ಪೋಂದುಂಡು ಇತ್ತೆ ಪೂ ಪೂರ ಇಜ್ಜದ ಐಜಂಡ ಪೂ ಪೂರ ಸೋಕಿಪ್ಪುಂಡು ನಾನು ಶುರು ಆಪುಂಡ ತೂಲೆ ಎಂಬಿ ಸ್ಕೂಲ್ಗೆ ರೆಡಿ ಆತೆ ಇಂದು ದಾಯಪಾಡಿನಂಡ ಸೈಕಲ್ ಪೋಪೆ ಅವೊಂಥರ ಜೋಕ್ಲೆ ಪೂರ ಸೇಫ್ಟಿ ಲೆಕ್ಕೊಡಿತ ಒರಿಯೊರಿಯೆ ಪೋಪುಂಡು ಪೂರ ಇಂಚ ಪಾಡ್ನೆಡ್ಡೆ ಅಂದು ಪಂಡ ಗಾಡಿ ಪೂರ ಪೋನಾಗ ರಿಫ್ಲೆಕ್ಟ್ ಆಪುಂಡು ಅದಕ್ಕೋಸ್ಕರ ಬಲ ಮೊಲು ಯೂನಿಫಾರ್ಮ್ ಪೂರ ದಾಲಿಪ್ಪುಜಿ ಕಲರ್ ಡ್ರೆಸ್ ವಾ ಡ್ರೆಸ್ಲು ಪಾಡೊಲಿ ಪಾಡು ಕೊನಲ ಅಯ್ನು ಫಸ್ಟ್ ಒಂದು ದೆಪ್ಪು ಸ್ಟ್ಯಾಂಡ್ ದೆಪ್ಪು ಜಪ್ಪಲ ಆಪುಜಿ ಹಾಂ ಮೆಲ್ಲ ಜಪ್ಪಲ ಮೆಲ್ಲ ಪೋಲ ಕಾರ್ಬೆನ್ ಜೋರಪ್ಪನು ದಿನಾಪುನು ಬ್ಯಾಗ್ ತೂವನು ಯಾನ್ ನಡತನ ಪಪ್ಪನಿ ಐ ಸೈಕಲ್ ಎಂಕಾಯನೊಟ್ಟಿಗೆ ಆಪುಜಿದೆ ಅನ್ಪು ಅದನ್ನು ಬೂರಿ ಏನು ಗೊತ್ತಾಪುಜದ ಅಂಚ ಮೆಲ್ಲ ಎಲ್ಲೋ ಬ್ಯಾಗ್ ಪಡ್ದಿರು ಎಲ್ಲೋ ಮಾರ್ಕ್ ಮೂಲೆ ಜೋಕ್ಲು ಶಾಲೆ ಬೇರೆ
ಮಾರ್ಗದಲ್ಲ ಐಡೆ అర్ధడుంతా ఎరదండ స్పీడ్ పోదు ఊరుండాలి కొత్త వచ్చి పో